ಚಿನ್ನ ಮಿಲ್ಕಿ ಮಿಲ್ಕಿ ನಾಕಲ್ ಪೂರ ಬರೋಂದುಲ್ಲೇರ ಎನ್ನೊಟ್ಟಿಗೆ ಏನೆ ಪಾರೆ ಬಲ್ಲಿ ಎಂದು ಒತ್ತಿ ಸೀರೆ ಪೂರ ಪತ್ತ ಒಂದೇ ಅಂದಾಂಡು ಚಿನ್ನು ಹಾಯ್ ನಾನೊಂಜಿ ಬಾಯ್ಕೆ ಪೋಂದುಲ್ಲ ಮುಲ್ಪನೆ ಸಂಘ ಬೆಟ್ಟೋಡು ವೀರಭದ್ರ ವಾಲೋಡು ಪೋಂದುಲ್ಲ ಇಂಕ ನಟೇನಿಲ್ಲ ತಲ್ಪದ ಮೆರ್ನ ಮಾಮುನ ಮಗನ ಕೊಡೈತೀಗ ಅಂಚ ಮುಲ್ಪಾರ್ದ ನೋಡ್ತಿ ಪೋಂದುಲ್ಲ ಬಲ್ಲೆ ಪೋಯ್ ಅಲ್ಪದ ಪೂರ ಅಂಡ ವೀಡಿಯೋ ಮಾಡ್ತು ಪಾಡು ನಿಗ್ಲೇಗ ಪೋಯ್ ಬಲ್ಲೆ ಪೋಂದುಲ್ಲ ಫ್ರೆಂಡ್ಸ್ ನಾನು ಮೀನು ರಿಕ್ಷಾ ಮೀನು ತಿಕ್ಕೊಂಡ ತೂಕ ಅಂದ ಅಲ್ಪ ಪೂರೊಲ್ಲೆ ರಕ್ಕನಕ್ಲು ಪೂರ ಅಲ್ಪ ಪೋದಾಂಡು ದುಂಬೆ ನಾನೊಂಚೂರು ಪಿದಾಂಡಾಗ ಲೇಟಾಂಡು ಅಂಚ ಆಮೇಲೆ ಹೋಗಲ್ಲ ಕೊನೆ ಬರ್ತದಲ್ಲ ಅಲ್ಲ ಈ ರೀತಿ ಬರ್ತಾರೆ ಬೈಕಿಗೆ ಬರಲಿ ಹಲೋ ಬರ್ತಾರಾ ಕಡೆ ಸುಂಟ ಬೋಲೆ mana tuh jam, awak ekor ada di. Dari yang tidak ada. Kalau awam maju. Aku di mana ini? Di mana? Dia pergi ke mana? Jangan tak kacau.
ನಾಲಿನಕ್ಕಾಗಿ ಅನ್ನು ತಗೊಂಡು ನಾನೇ ನಾನು ಪೊರಿ ಬಜ್ಜಿ ತಿಂದಿದ್ದು ಸಾಕಂಡ ಏರೇ ಇಲ್ಲ ಅಂತೂ ದೊಡ್ಡ ಇಲ್ಲ ಬಕ್ಕೆ మనసులో మరి తినాలి మనసు అలా ಫ್ರೆಂಡ್ಸ್ ಈ ವಿಡಿಯೋ ಇಷ್ಟ ಅಂತ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಮತ್ತು ಸಬ್ಸ್ಕ್ರೈಬ್ ಕೂಡ ಮಾಡ್ಕೊಳ್ಳಿ ಮತ್ತೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಪ್ಲೀಸ್.